ಎಂಕ್ ಎಣ್ಣೆ ಒಂಜಿ ಬೇಜಾರ. ಎಂಕ್ ಇವ ವಿಮಾನದ ಎದುರು ಫೋಟೋ ತೆಪ್ಪರೆ ಇತ್ತು. ನಾವು ಯಾರು ಹೋಯ್ತಂದೆ ಬತ್ತೀನಿ, ಬಸ್ ಬತ್ತೀನಿ, ಬಸ್ ಬತ್ತೀನಿ ಎಂದು. ಮೋಲುಂಡತ್ತೆ, ಫ್ಲೈಟ್ಗೆ ಬರ್ತದಲ್ಲ ದಾದನ ಓದೊಂದುಲ್ಲ. ಬುಡ್ದೆ ಕೂಜಲ್ ಬುಡ್ಡುತೆ. ಆ ಫೋಟೋ ಎಣ್ಣೆ ಹೋಗ್ತುಂಡೆ ವಿಮಾನ ತೋಜಿ ಎಂಕಲ್ನ ಮೂಜೊಂದು ಇದು ಮಲ್ಲ ಮೋನೆ ತೋಜು. ಈರ್ ಇಂಗ್ಲಿಷ್ ಇತ್ತೆ ಜಾಸ್ತಿ ಯೂಸ್ ಮಂತೊಂದುಲ್ಲ. ಖಾಲಿ ಎಂಕಲ್ಲ ಮಲ್ಲ ಮಲ್ಲ ಮುಸುಂಟಿ ಎದುರುಡು ಬೈದು. ವಿಮಾನದ ರೆಕ್ಕೆಲ್ಲ ತೋಜಿಡು, ಖಾಲಿ ಆರೆಂಜ್ ತೋಜು. ಆಯ್, ಹಲೋ, ನಮಸ್ಕಾರ. ಕಡ ಆತಿನದ. ಮೇರಿ ಪನ್ಪಿದೆ. ಆಯಲ್ಲ, ಆತಿನವೆ ಮೊಲ್ನ ಕೂಡ ಬೇತೆ. ಮೂಲಿದಿ ಅಲ್ಲಿ ಮಿತ್ತು ಬತ್ತನ್ ಅಲ್ಲಿ ಅವು ಮಾತು ಪಿಜಿನ್ ಪಿಜಿನ್ ಲಕ್ಕಲ. ಹಾಯ್, ಮಾತರಗಳ ನಮಸ್ಕಾರ. ಮಾತರಗಳ ಪುಲ್ಯಕಾಂಡದ ಎಡ್ಡೆ ಪೊಪನೊಂದು ಇನ್ನಿತ್ತ ನಮ್ಮ ಪುಣೆದ ಲಾಸ್ಟ್ ದಿನದ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ. ಮಸ್ತ್ ಖುಷಿ ಆಂಡ್ ಇಡೆ ಬತ್ತದು. ದೇಪಂಡ ಮಾತೆರ್ನೊಟ್ಟಿಗೆ ಇತ್ತದು ಮಸ್ತ್ ಖುಷಿ ಆಂಡ್. ಸೊ ಇನಿ ಫೈನಲ್ ಡೇ ಎಂಕಲ್ನ. ಅಂಚಾದ್ ನೆಟೆ ಇನಿ ಎಂಕ್ಲ ಓಡೆಲ ಔಟ್ ಸೈಡ್ ಪೋಯರೆ ಇಜ್ಜಿ. ನೆಟೆರೆ ಮಾತ ಕುಕ್ ಮಂತದು, ನೆಟೆನೆ ಮಾತ ವನಸ್ ಮನ್ಪುನ ಪ್ಲ್ಯಾನ್ ಉಂಡು. ಬಲದೆ ಮೊಕ್ಕಲ್ನೊಟ್ಟಿಗೆ ಮತ್ತು ರೀಲ್ಸ್ ಮಂತದ. ಅವೆ ನಾನು ಇನ್ಸ್ಟಾಡ್ ಮತ್ತು ಅಪ್ಲೋಡ್ ಮನ್ಪೆ. ಸೊ ಮಾತೆರ್ಲ ನಮ್ಮ ಇನ್ಸ್ಟನ್ ಫಾಲೋ ಮಂತದು, ಅವೆಟ್ ರೀಲ್ಸ್ ಮಾತ ಮನ್ಪೋತೆ. ಅವೇನು ಮಾತ ತೂದು ಇಂಕ್ಲೆಗ್ ಲೈಕ್ ಮಂತದು ಸಪೋರ್ಟ್ ಮನ್ಪುಲೆ ಪನ್ನೊಂದು ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ. ಬಕ್ಕದಾದ ಪನ್ನಡು ದಾಲಜಿ ನಿಕ್ಲೆ ಕಣ್ಣು ಮೋನೆ ಪೂರ ಇಗ್ನೋರ್ ಮನ್ಪುಲೆ ಎಂಕಲ್ಲ. ಪಂಡ ನಿದ್ರದ ಮಲ್ಡುಲ್ಲ. ಜಿಪ್ಪುನಗ ಮಾತ ಲೇಟ್ ಆತಂಡು. ಕೋಡೆ ಉಂಡತ್ತೆ ಎಂಕ್ಲೆನ್ ಮೊಕ್ಕಲು ಒಂಜಿ ಪಬ್ಬುಗ್ಲೆ ತಂಪುದಿತ್ತಿಡು. ಸೂಪರ್ ಎಕ್ಸ್ಪೀರಿಯನ್ಸ್ ಅಂದೆ ಪನೊಲಿ. ಮಸ್ತ್ ಡ್ಯಾನ್ಸ್ ಮಂತದ. ಯಾನಲ್ಪದ ವೀಡಿಯೋ ಮಂದೀಜಿ ದ ಪಂಡ ಮ್ಯೂಸಿಕ್ ಮಾತ ಕಾಪಿರೈಟ್ ಬೂರುಂಡು ಪೊಕ್ಕಡದ ಪಂದ ಯಾನಲ್ಪದ ವೀಡಿಯೋ ಮಂದೀಜಿ. ಅಂಚ ಅದು ಲೇಟ್ ಆದಿತ್ತನ್ ಕೊಡಿ ಚೆಪ್ಪುನಾಗ. ಸೊ ಇನಿ ಲಕ್ಕನಕಲ ಚೂರು ಲೇಟ್ ಆಂಡ್. ಅಂಚ ಅದು ನಾನೈತ ನಮಕ್ ಒಂದು ಎಂಚಿನ ಅಡಿಗೆ ಮಾತ ಮನ್ಪುರ ಸ್ಟಾರ್ಟ್ ಮನ್ಪೊಡು. ನಾನು ನಮ್ಮ ಮ್ಯಾಂಗ್ಳೂರ್ ಸ್ಟೈಲ್ದ ಅಡಿಗೆ ಮನ್ಪುಲೆ ಪನೊಂದುಲ್ಲೆರ್. ಅಂಚ ಎಂಕಲ ಶೆಟ್ರ್ ಬೊಕ್ಕ ಎಂಕಲ್ ಮಾತ ರೆಡಿ ಆತ. ಸೊ ತೂಕದಾದ ಮಾತ ಮನ್ಪು ಅಂದ್. ಸೊ welcome. ಲೈಕ್ ಬೊಕ್ಕೊಂಜಿ ವಿಷಯ ನಿಕುಲೊಟ್ಟಿಗೆ ಶೇರ್ ಮನ್ಪರೆ ಇತ್ತಂಡ್. ನಮಕೊರಿ ನಮ್ಮ ಸಬ್ಸ್ಕ್ರೈಬರ್ ಕಮೆಂಟ್ ಮಂತಿತ್ತೆರ್, ಈರ್ ಇಂಗ್ಲೀಷ್ ಇತ್ತೆ ಜಾಸ್ತಿ ಯೂಸ್ ಮಂತೊಂದುಲ್ಲ, ವರ್ಡಿಂಗ್ಸ್ ಪಂತೇರ್ ಜಾಸ್ತಿ ಯೂಸ್ ಮಂತೊಂದುಲ್ಲರ್, ಸೊ ದುಂಬೀರ್ ಯೂಸ್ ಮಂತೊಂದು ಇತ್ತಿಜಾರ್ ಪಂದ್. ಅಂದ್ ಎಂಕಲ್ ಅಂಚನೆ ಫೀಲ್ ಆಪುಂಡು. ದಪಂಡ ದುಂಬು ಯಾನ ಪ್ಯೂರ್ ತುಳುಟು ಪಾತೆರೊಂದಿತ್ತೆ. ಬಟ್ ಸಾರಿ ಅಲ್ಲ, ಮಾತ ಬರ್ಪುಂಡು ಎಮಿಕ್ಲಿಡ್. ಆಂಡ ಇತ್ತೆ ಚೂರು ಇಂಗ್ಲೀಷ್ ಆ್ಯಡ್ ಆಪುಂಡು. ಯಾನ್ ಅವೆಕ್ ರೀಸನ್ಲ ಪನ್ಪೆ. ದಾದ ಗೊತ್ತುಂಡೆ, ನಮ್ಮ ಇದ್ದ ದುಂಬು ಕುಡ್ಲಾಡ ಜಾಬು ಪೋಪ. ಅಲ್ಪ ನಿಕ್ಲೆಗ್ ಇಂಗ್ಲೀಷ್ ಕಂಪಲ್ಸರಿ ಇಪ್ಪುಜಿ. ನಮ್ಮ ನಮ್ಮ ಲ್ಯಾಂಗ್ವೇಜ್ ಡೇ ಪಾತೆರ್ವ, ನೇಟಿವ್ ಲ್ಯಾಂಗ್ವೇಜ್ ಡೇ ಪಾತೆರ್ವ, ತುಳು, ಕನ್ನಡ ಇಂಚಿನೆಟ್ಲ ಪಾತೆರ್ವ. ಬಟ್ ನೆಟೆದಾದ ಆತನ್ ಪಂಡ ನಮಕ್ ಇಂಗ್ಲೀಷ್, ಹಿಂದಿ ಬುಡುಂಡ ಈವನ್ ಕನ್ನಡಲ ಪಾತೆರುಜೆರ್ ನೆಟೆ. ಓಡೆ ಪೋಂಡಲ ಇಂಗ್ಲೀಷ್, ಹಿಂದಿ ಆತೆ. ಎಂಕ್ ಹಿಂದಿ ಅಂತೂ ಬರ್ಪುಜಿ ಪಾತೆರೆ. ಪಾನಿಪುರಿ ತಕ್ಕಡ ಮಾತ್ರ ಪಾತೆರ್ನು. ಬೊಕ ಗೋಬಿ ಶಬ್ದ ಮಾತ್ರ. ಗೋಬಿ ನೂಡಲ್ಸ್ ತಕಲ ಪಾತೆರ್ವೆ. ಅಂಚಂದೆ ಆಫೀಸ್ ಪೋನಾಗ ಇಂಗ್ಲೀಷೇ ಬೋಡು. ಮುಲ್ಪ ಎಂಚ ಪಂಡ ಒವೇ ಆಫೀಸರ್ ಕನ್ನಡ ಬತ್ತನ ಲೇರ್ಲ ಪಾತ್ರ ಅಪ್ಪ ಪ್ರೊಫೆಷನಲ್ ಅದು ಇಂಗ್ಲಿಷ್ ಬುಡುಂಡ. ಇವನ್ ಎಂಕಲ್ ಆಫೀಸರ್ ನಾನು ಎಕ್ಸಾಂಪಲ್ ಪನ್ಪುನು, ಏಲ ಒಂಜಿ ನರಮನಿ ಪಾತ್ರ ಅಂಚದ ಎಂಕ್ಲೆಗ್ ಅವ್ಲು ಪಾತೆರ್ದು ಯೂಸ್ ಮಂತ ಮಂತ ಮುಲ್ಪ ಕೆಲವೊಂಜಿ ವರ್ಡಿಂಗ್ ಬರ್ಪುಂಡು ಅತ್ತ. ಎಂಕುಲು ಓಲ ಕಂಟಿನ್ಯೂಸ್ ಪಾತ್ರ ಒಂದು ಇಚ್ಚ. ಯಾ ನೀರ್ಪನ್ನ ತಪ್ಪುಂದು ಪನ್ಪುನ. ಖುಷಿ ಆಂಡ್ ಸಜೆಷನ್ ಕೊರ್ನ. ಅಬ್ಸರ್ವ್ ಮನ್ಪುರತ್ತೆ ಎಂಕ್ಲೆ. ಸಜೆಷನ್ ಕೊರ್ನ. ದಾಪಂಡ ಈ ರಾತ್ ಒಂಜಿ ಪನ್ಪುನ ವೇಲ ಮಸ್ತ್ ಶೋಕ್ ಇತ್ತಂಡ. ದಾಪಂಡ ಬಾಕಿ ದಕ್ಲಕ್ಕ ಪಂತಜಾರ್ ಈದಾದೈತೆ ಇಂಗ್ಲೀಷ್ ಅಂಚ ಯೂಸ್ ಮನ್ಪುನು, ನಿಕ್ಕಿತ್ತ ನಿನ್ನ ವೇನೆ ಬೇತೆ ಆತನ. ಕೆಲವರು ಅಂಚ ಪನ್ಪೆ ರೂಡ್ ಆದ ಕಮೆಂಟ್ ಪಾಡುವೆರ್. ಬಟ್ ಈ ರೂಡ್ ಆದ ಕಮೆಂಟ್ ಪಾಡುಜಾರ್. ಬಟ್ ಎಂಕ್ಲು ಪಾಸಿಟಿವ್ ಅದ ತೊಂದ. ಬಟ್ ಎಂಕ್ಲು ಜಸ್ಟ್ ಯಾನ್ ಐಕೆ ನಿಕ್ಲೆಗ್ ರಿಟರ್ನ್ ಕಮೆಂಟ್ ಪಾಡ್ದೆ ತೂಲೆ. ಎಂಕ್ ದಾಪಂಡ ಇರ್ ಪಂತಿನ ವೇ ಇಷ್ಟ ಆದಿತ್ತಂಡ್. ಐಕೆ ಯಾನ್ ಓಕೆ ಕರೆಕ್ಟ್ ಮಂತೊನ್ವೆ ಅಂದ ಪಂತೆ. ಬಟ್ ಅಲ್ಲ, ಅವು ಪೂರ ಬರ್ಪುಂದೆ ಪಂಡ ನಮ್ಮ ಇಲ್ಲಡ್ಲಜ್ಜೆ ಪಾತೆರ್ನಂಗೆ ಇತ್ತೆ ಒಂತೆ ಇಂಗ್ಲೀಷ್ ಯೂಸ್ ಮನ್ಪ. ಯಾನ್ ಎಕ್ಸಾಂಪಲ್ ಕೊರ್ಪೆ. ವಿಜಿ ಮಾತ್ರ ಈ ವಿಡಿಯೋ ತೊಂಡು ಎಂಕ್ ನೆರ್ಪೇರು. ವಿಜಿ ಎಂಕ್ ನಾರ್ಮಲ್ ಪಾತೆರ್ನಾಗ ತುಳುಟೆ ಪಾತೆರ್ವೆರ್. ಎಂಕದಲ್ಲ ನೆರ್ರೆ ಎತ್ತುಂಡ ಇಂಗ್ಲೀಷ್ ಇಡೆ ನೆರ್ಪಿ. ದಯಪಂಡರಿಗೆ ನಮ್ಮಲಗ ತುಳುತ ವರ್ಡಿಂಗ್ಸ್ ಯೂಸ್ ಮನ್ಪೆರರಿಗೆ ಕಂಫರ್ಟೇಬಲ್ ಅಜ್ಜಿ. ಆರ್ ನೆರ್ಪ್ ಎಂಕ್ ನೆರ್ಪುಂಡ ಮಾತ್ರ ಇಂಗ್ಲೀಷ್ ಬೊರ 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 ಡಬ್ಬ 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 ಮೆಸೇಜ್ ಇತ್ತಿತ್ತದ ಬರ್ಪುಂಡು. ಪೂರ ಇಂಗ್ಲೀಷ್ ಇಡೆಪ್ಪುಂಡು. ಅಂಚ ಎಂಕ್ಲು ಇಲ್ಲಡ್ಲ ಚೂರು ಇಂಗ್ಲೀಷ್ ಯೂಸ್ ಮನ್ಪುನ ದಾವರ ಎಂಕುಲು ಇತ್ತ ಚೂರು ನೆಟೆ ವೀಡಿಯೋಸ್ ಮನ್ಪುನಾಗ ಚೂರು ಇಂಗ್ಲೀಷ್ ವರ್ಡಿಂಗ್ಸ್ ಮಾತ ಬರ್ಪುಂಡು. ಸೊ ಐಕ್ ಬೇಜಾರ್ ಮನ್ಪೊಚ್ಚಿ. ಆಯ್ನಾತ್ ಕಮ್ಮಿ ಮನ್ಪ. ಬಟ್ ಬಟ್ ಸೊ ಅವು ಮಾತ ನಮ್ಮ ನಾರ್ಮಲ್ ಲೈಫ್ ಅವು ನಡತೊಂದು ಇಪ್ಪುಂಡು. ಅಂಚಾದ್ ಚೂರು ಯೂಸ್ ಮನ್ಪೊಡು ಆಪುಂಡು. ಸೊ ಬೇಜಾರ್ ಮನ್ಪೊಡ್ಚಿ. ಎಂಕ್ಲ ತಪ್ಪಿತ್ತಂಡ ಸಾರಿ ಪನ್ನೊಂದು ಇನಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪ. ಆ್ಯಂಡ್ ಈರ್ ಕಮೆಂಟ್ ಮಂತಿನಕ್ಕೆ ಮಸ್ತ್ thanks. ದಪಂಡ ಈರ್ ಮಂತಿನ ಕಮೆಂಟ್ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ದಪಂಡ ಏರೇ ಕಮೆಂಟ್ ಮನ್ಪಡ ಅವು ಒಂಜಿ ರೀತಿ ಇಪ್ಪುಂಡು ಈ ಕಮೆಂಟ್ ಮನ್ಪರೆ. ಸೊ ಈರ್ ಎಂಕ್ಲೆಗ ಮುಟ್ಟುಲಕ್ಕ ಕಮೆಂಟ್ ಮಂದರ್. ಅಂಚಾದ್ ಈರ್ನ ಕಮೆಂಟ್ಗೆ ಎಂಕ್ಲೆ ರೆಸ್ಪೆಕ್ಟ್ ಕೊರ್ಪಬ್ಬ, ರೆಸ್ಪೆಕ್ಟ್ ಕೊರ್ಪ. ಅಂಚಾದ್ ಯಾನ್ ಈ ಒಂಜಿ ಕ್ಲಿಪ್ಪಿಂಗ್ಸ್ ನಿಕ್ಲೆನ ಎದುರು ಶೇರ್ ಮಂತೀನಿ. ಸೊ ಕಂಟಿನ್ಯೂ ಮನ್ಪುಗ ವಿಡಿಯೋ. ಅಂದೇ ಇನಿತಾ ಎಂಕಲ್ಲ ಲಂಚ್ಗೆ ಸ್ಟಾರ್ಟ್ ಆಂಡ್. ಎಂಕಲ್ಲ ಪ್ರಜ್ವಲ್ ಶೆಟ್ರ್ ಮಟನ್ ಮಂತೊಂದುಲ್ಲೇರು. ಪಾಡ್ತೀನಿ ಹೆಜ್ಜೆ ಮಾರೆ ಯಾವಾಗ. ಯಾವ ಥರ? ಒಂಚೂರು ಮಾಡಲಿ ಯಾವ ಯಾವ. ಇನಿ ಫುಲ್ಲು ಕುಡ್ಲದ ಎನ್ನ ಮಣ್ಣು ಪಟ್ಟ ಪುಚಿರಿ. ಇನಿ ಫುಲ್ಲು ಕುಡ್ಲದ ನಮ್ಮ ರೆಸಿಪಿನಲ್ಲಿ ಟ್ರೈ ಮಂತೊಂದೆಲ್ಲ ಮಟನ್ ಗ್ರೀನ್ ಗ್ರೇವಿ ಬೊಕ್ಕ ಚಿಕನ್ ಪೆಪ್ಪರ್ ಮಂತೊಂದೆಲ್ಲ ಬೊಕ್ಕ ಬಾಬಿ ಗೀ ರೈಸ್ ಮನ್ಪೇರಿಗೆ. ಅಜ್ಜಿ ಎನ್ನ ಪೆಪ್ಪರ್ ಗೊತ್ತು ಜಿ, ಅದು ಜನಕ್ಕೆ ಇಷ್ಟ ಆಗ್ಬೋದು ಒಡನೆ ಮನ್ಪು. ಅಂಚದಿತ್ತ ಅತಿಗೆತೆ ಪೆಪ್ಪರ್ ಮನ್ಪರೆ ಟಕ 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 ಮೂರೊಂದು. ಎಂಕ್ ಟಕ ಟಕ ಬರ್ಪುಜಿ ಎನ್ನ ಮೆಲ್ಲ. ಅಲ್ಲ ಮಲ್ಲತ್ತು ಮೆರ್ನ ಎಂಕ್ಲೇರ್ದೊಂತೆ ಬೆಟರ್ ಅದೇ ಟಕ ಟಕ ಮೂರೊಂದು. ಮೂರುವೆ. ಹಾ, ಟಕ ಟಕ ಮೂರೊಂದು ಕ್ಯಾಪ್ಸಿಕಮ್. ಮಟನ್ಗೆ ಪ್ರಜ್ವಲ್ನ ಫುಲ್ ರೆಡಿ ಆಗ್ತದೆ ಮಸಾಲ ಮಾತ್ರ. ಕೊಡ್ಲ ಸ್ಟೈಲ್. Ready. ಎಂಕ್ಲನ್ನೆ ಕಿಚನ್ ರಾಕ್. ಸ್ವಲ್ಪ ಕಮ್ಮಿ ಕಾಪು ಸರಿ. ಆಯ್, ಹಲೋ, ನಮಸ್ಕಾರ ಕಡ ಆತಿನದ. ಮೇರಿ ಪನ್ಪಿರಿ. ಆಯ್ ಅಲ್ಲ ಆತಿನವೆ ಮೊಲ್ನ ಕೂಡ ಬೇತೆ. ಮುಲಿದಿ ಮಕ್ಳೇ ಮಾತ್ರ ಇಲ್ಲಕ್ಕೆ. ಓ ಮುಲ ಅಪಾರ್ಟ್ಮೆಂಟ್ ಉಂಡು ಯಾನ್ ಇಲ್ಲದಲಕ್ಕ ಮಂತಲ್ಲ. ಯಾನ್ ಇತ್ತೆ ಒಂಜಿ ಬೇಜಾರ್ದ ವಿಷಯ ಪನೊಡೊಂದು ದಾಯ ಪಂಡ ನಮ್ಮ ಮೊಬೈಲ್ ತಿತ್ತು ಊರು ಮಾರೈತಿ. ಬಂತು ವಿಷಯ ಪೇಪರ್ ಮನ್ಪರೆ ಅಂತ ಪೋಯನ ನಮ್ಮ ಪೆಪ್ಪರ್ ಮನ್. ಬೇಗ ಬೇಗ ಬಾ, ಬೇಗ ಬೇಗ. ಪೆಪ್ಪರ್ ಮನ್ಪರೆ ಪೋದು ಒಂಜಿ ಪ್ಯಾಕೆಟ್ ಅಕುಲು ಕೊಡ್ತಾರೆ ಇನ್ನು ಫುಲ್ ಖಾಲಿ ಇತ್ತೆಕುಲು ಪೆಪ್ಪರ್ ಒಂಡು ಒಂಜಿ ಪ್ಯಾಕೆಟ್ ಕೆಂಡು ಅಕ್ಲಿಗ ಮೂಲು. ಎಂಕ್ ಎನ್ನ ಪ್ಲಾಫ್ ಆಂಡ್ ವಿಜಿ ಪಂಡಿರ್ ಎಂಚಿನ ಮಂತಿನಿ ಈ. ಅದತ್ತು ಕಜ್ಜಿಪು ದಾಲ ಆತುಜಿ, ಬಟ್ ಪೆಪ್ಪರ್ದ ಘಾಟ್. ಘಾಟ್ ಹಾಕೊಂಡಿತ್ತುಂಡೆ. ಸೊ ಐಕೆ ಎಂಕುಲು ಒಂಜರೆ ಲಿಂಬೆ ಪುಲಿ ಫುಲ್ ಪುಂಟ್ಯ ಆರ್ ಪಂಡೆ ಸಮ ಪುಣುಂದು. ಸೊ ಇತ್ತೆ ಮಾತನ್ನೆಲ್ಲ review. Village cooking the village cooking ದಲ್ಲನೆ ಅಡಿಗೆ ಆಲಾಡ್ ಪನಗೆ ಹಿಂಗ್ ನಾಚಿಗೆ ಹಾಕೊಂಡು ವಿಜಿಡ ಪಂಡೆ ಅಕ್ಲೆ ಎದುರು ಪನೊಡ್ಚಿ ಎಡ್ಡ ಐಜಿಂಡಲೆಲ್ಲ ಮೆಲ್ಲ ಪನ್ನೆ ಅಕ್ಲೆ ಎದುರು ಪಂದೆನ ಮರ್ಯಾದೆ ಪುಚ್ಚಿ ಪಂತ ಆವು ಪಂತೇರ್ ಎಂಕ್ಲ ಡೀಲ್ ಆತಂಡ್ರಲ್ಲ ಇದು. ಬೊಕ್ಕ ಮಟನ್ ಗ್ರೇವಿ ಅಂತ ಸೂಪರ್ ಆತಂಡ್ರೆ. ಸೊ ಇಂಕ ಈ ಬೇನ ನಂದುವೇ ಪ್ರಾಬ್ಲಮ್ ಇಂಕ ಮೂಲ ಉದ್ದತೆ ನಡ್ದಂಚೆ ಇಂಕ. ಕ್ಯಾನೆ ಬಗ್ಬ. ಬೊಕಂದ ನೆಟ್ಟ ಅಪಾರ್ಟ್ಮೆಂಟ್ ತೂಲೆ ಇಂಕೊಂಜಿ ಏಪಡ್ದಿನ ಜಾಸ್ತಿ ಸ್ವಿಮ್ಮಿಂಗ್ ಪೂಲ್ ಪೋಡು ನಾಂಡ ಎಂಕ್ಲ ನೆತ್ತ ಫ್ಲೈಟ್ ನೆಟ್ಟೇರ್ದು, ಸಾರಿ, ಫ್ಲೈಟ್ ಆತ ನೆಟ್ಟೇರ್ದು ಎಂಕ್ಲು 5 ಗಂಟೆ ಪಿದಟೊಡುಗೆ ಅಂಚೆ ಇಂಕ್ ಸ್ವಿಮ್ಮಿಂಗ್ ಪೂಲ್ ಪಾಯರ ಆಪುಜ ಅಂದ್ ಅಲ್ಪ ತೋಜುಂಡು ಸ್ವಿಮ್ಮಿಂಗ್ ಪೂಲ್ ಇಂದೆ. ಎನ್ನ ಮೋನೆಡ್ ಪೂನಾಗ ಬರ್ತದ ಅದನ್ನೊಂಜಿ ನಿನ್ನವು ಬೇತ ಎನ್ನ ತುಲೆಂದೆ ಒಂಥರ ಬೇತೆ ಆತನ. ಓಕೆ, ನಾನು ಎಂಕ್ಲ ಮನಸನಗ ತಿಕ್ವಾ ಅಲ್ಲಿ ತೆಲ್ಪಲ್ಲ ಅಲ್ಲಿ ತಿರಾಡುತ್ತ. ಓಕೆ ಬಾಯ್. ಮೆರೆನ್ ತೂಲೆ. ಯಾನಿತನ ಪೆಪ್ಪರ್ ಅವರ ದಾದ ಆತನ ತೂದು ಬರ್ಪ್ಯಾನ್ ಬುಡ್ದೆ ಕುಜಲ್. ಮೇರೆಂತು. ಬುಡ್ಡುತೆ. ಒಂದೇ ಅಕ್ಳಿಗೆ ಮೇರ್ ದುಂಬು ಕಾಲೇಜ್ ಮಾತ ಪೋನಗ ಎಂಜದು ನಿಂಚ. ಏ ಇಜ್ಜವೇ. ರಾಜ ಕಡಿಮೆ ಪೋನಗ ಅಟ್ಲೀಸ್ಟ್ ಪುರಲ್ ಶಾಲೆ ಪೋನಗ ಅನ್ಲಿಜ್ಜ ನಿಂಚ. ದಾದೆ ತಿಂದಿ. ರಡ್ಡು ಪುಚ್ಚೆ ಕಟ್ಟನಾಗ ಇಂಜಿಜ್ಜ ನೀರು. ಮುರನೆ ಅಡ್ತಿ ಪಂಡೇರ್ ಕಮೆಂಟೆಡ್ ಈರ್ ಮದಿಮೇರ್ ದುಂಬುದ ಹೇರ್ ಸ್ಟೈಲ್ ಇರ್ನ ಶೋಕ್ ಇತ್ತಂಡು ಅಂಚೆನೆ ಮನ್ಪುಲೆ. ಮದಿಮೇರ್ದು ಮುಂಜೇ ಜಾತಿ ಅನ್ ಸೂಡಿ ಪಾಡೊಂದಿತ್ತೀನಿ ಎನ್ನ ಹೇರ್ ನ್ಯಾನ್ ಫ್ರೀಡಮೆ ಕೊರೊಂದಿತ್ತುಜಿ. ಎಕ್ಸ್ಪ್ಲೋರ್ ಮಂದೊಂದಿಜ್ಜ ನನ್ನ. ಬುಟ್ಟು ತೈನ್ ಮಾತ ವಿಜಿ ಕಟ್ಟಿದ್ದೀನಿ ಹಿಂದೆ ಗುಜಲ್. ಆ ಈಗ ಗಿದು ಪರಬಲಿಗೆ ಯಾಸ. ಕಟ್ ಸರಿ ಮನ್ಪುದಿ ಕುಜಲ್ ಯಾಂದಾಯ ಗೊತ್ತ ನಿತ್ಯನೆ ಎನ್ನ ಕುಜಲ್ ಫ್ರೀ ಎಂಚಿನದೆ ಫ್ರೀ ಆದ್ ಬಿಡೊಂದುಲ್ಲ ಅಂದೆ ಎಂಕಿತ ಸೂಡಿ ಪಾಡರೆ ಪೋಂಡದ ಅದು ಗೊತ್ತ ಎಂಡತ್ತ ಮಸ್ತ್ ಬೇಬಿ ಹೇರ್ಸ್ ಬೈಕ್ ನಿತ್ತೆ ನಿಂತುಂಡ ಚಿನ್ನು ಪನ್ಪಿ ನಿ ಕೇಬಲ್ ಅಂಚೆನೆ ಪೊಸ ಪೊಸ ಎಣ್ಣೆ ಪೊಸ ಶಾಂಪು ಪಾಡ್ನ ಕೂಡಲೇ ಬೇಬಿ ಹೇರ್ಸ್ ಬರ್ಪಿನಿ. ಎಂಕಲಲ್ಲ ಮುಲ್ಪ ಮಸ್ತ್ ಉಂಡು. ನಿನ್ನನ್ಸತಿ ಎನ್ನಂದ ಇಂಚ ಸೂಡಿ ಪಾಡ್ನದೆ ನರಕ್ಕ ತೋಜುಂಡವೆ. ಬರ್ಪುಂಡವು. ಐಕೆ ಅನ್ನಿತ ಬದುಕ್ಲೆ ಪಾಡನ ಸೂಪರ್ ಆಪುಂಡು ದಾಲೇಜ್ ಆರಾಮ ಇಪ್ಪುಂಡು ಹೇರ್ ಮಾತ. ಐಕೆ ಅಂಚ ಪಾಡುಂಡು. ಬಟ್ ಮಸ್ತ್ ಕಮೆಂಟ್ ಬೈದುಂಡು ಇತ್ತದ ಹೇರ್ ಸ್ಟೈಲ್ ಇರೆಗ್ ಶೋಕ್ ಉಂಡು. ಬಟ್ ಇರೆಗ್ ಒರ್ತಿ ಕಮೆಂಟ್ ಪಾಡ್ದಿನಗ ದಾದನ ಶೋಕ್ ತೋಜಿ ಆದಿಪ್ಪೊಡು ದಾಯೆ ಪಂಡ ಮಾತೆರೇನಲ್ಲ ಟೇಸ್ಟ್ ಒಂಜೆಲ್ಲ ಇಪ್ಪು ಜೊತೆ. ಬಟ್ ಓಕೆ, ನಾನು ಇಂಚನೆ ಮಾನ್ಪೋಯ್ ಬಾಯ್. ಲಂಚ್ಗೆ ಎಂಕಲ್ನ ಅತ್ತಿಗೆ ಮಂತಿರ್ ಚಿಕನ್ ಪೆಪ್ಪರ್ ಫ್ಲಾಪ್ ಆತಿ ಜಿತು ಕಾಕಲ್ಲకేನ್ಗ. ಮೂಲ್ತುಲೈ ಗೀ ರೈಸ್ ರೆಡಿ ಆತುಂಡು. ಮುಲ್ಪ ಆನಿಯನ್ ಆ್ಯಂಡ್ ಉಂದು ಇತ್ತೆರ್. ಮುಲ್ಪ ಚಪಾತಿ ರೆಡಿ ಆತುಂಡು. Next mutton. ತುಲೆ ಮಟನ್ ಮಟನ್ ಮಟನ್. ಅತ್ತಿಗೆ ಜೈದಿಲ್ಲ ಕಲ್ಲುಲ್ಲೇರು. ಆ ಇರ್ ಪನ್ನೆ ಇರ್ ನೆಂಚ ಫ್ಲಾಪ್ ನಿಗೆ. ಎನ್ನ ಮರ್ಯಾದೆ ಪೋನು ಪೂನೆ. ಅಂಚದಲ್ಲ ಆತಜಿ ದಾದ ಪಂಡ ಒಂಚೂರು ಪೆಪ್ಪರ್ ಚೂರು ಜಾಸ್ತಿ ಅಣ್ಣಂದು ಬೇಜಾರ್. ಸಾರಿ, ನಾನು ತಗೊಂಡ್ಬರ್ತೀನಿ, ನೀನು ಹಾಕೋ. ಇದು ಲೈಕ್. ಒಂದು ನಿಮಿಷ ಬನ್ನಿ. ಗಾಳಿಗೆ ಬೀಳಲ್ಲ ಅದೇ. ನಾನು ಯಾಕೆ ಬಿದ್ದಿಲ್ಲ ಅದು ನಾನು ಹೇಳೋದು. ಇವರು ತುಂಬಾ ದೊಡ್ಡವರೇನಲ್ಲ, ಅವ್ರಿಗೆ ಬೀಳಿ ಸಾಕು. ಹೂ ಆಂಟಿ. ಏ, ಗಾಳಿಗೆ ಬೀಳೋ ಮಾರಾಯ. ನಾನು ಬಿದ್ದಿಲ್ಲ, ನಾನು ಇಲ್ಲಿ ನೀನು ನಂಗಿಂತ ದೊಡ್ಡೋಳು. ನಾನು ಬೀಳ ಯಾಕ? ಅವ್ಳು ಬೀಳ್ಬೋದು ತಾನೆ ಕಾಲಿಗೆ? ಅಷ್ಟೊಂದೆಲ್ಲ ಇಲ್ಲ. ಇಲ್ಲ, ಸುಮ್ಮನೆ. ಅರ್ಶಿನ ಅರ್ಶಿನ ಕೊಡು. Thank you. ಎಂಕುಲ್ ನಾನು ನೆಟ್ ಹಿಡ್ದು ಪಿದಾಡುನಿ. ಎಂಕಲ್ನ ಮೂಜಿ ದಿನದ ಟ್ರಿಪ್ ಆಂಡ್. ಸೊ ಒಂದೆ ಮಾತೆರ್ಲೊಲ್ಲೇರು. ಎಂಕ್ಲೆ ನಾರಣ್ಣೆ ಏರ್ಪೋರ್ಟ್ ಮುಟ್ಟ ಬುಡ್ಪೇರಿಗೆ. ಸೊ ಮಾತೆರೆನ ಮಿಸ್ ಮನ್ಪು ಅದ ನಾ ಮಸ್ತ್ ಖುಷಿ ಆಂಡ್ ಒಂಜಿ ಮೂಜಿ ದಿನಟ್. ಸೊ ಇದೇ ಇನ್ನಿತ ವ್ಲಾಗ್ ಒಂದು ಮುಗಿತೊಂದುಲ್ಲ. ಅಲ್ಪ ಆಪುಂಡ ಯಾನ ಏರ್ಪೋರ್ಟ್ದ ವೀಡಿಯೋಸ್ ಮನ್ಪ. ಬಾಯ್. ಹಾಂ. ಬಾಯ್ ಮಾಡ್ಕೊಂಬಿಡಿ ಎಲ್ಲರೂ. ಬಾಯ್. ನೀವಿಬ್ರು. ಚಡ್ಡಿ ಜೋಸ್ತಿನ. ಚಡ್ಡಿ. ಓಕೆ, ಬಾಯ್. ಎಂಕ್ಲ ಕ್ಯೂಟಿ ಪಾಯ್ ಮೊಕ್ಲೆ ಎಂಕ್ಲೆ ನಡೆಲೆ ತಂಪೋಪುನ್. ಸೊ ಬಾಯ್. ಏರ್ಪೋರ್ಟ್ ಅಲ್ಲಿ. ಹೌದೌದು. ಸೋಕು. ಎಂಕ್ಲಿತ್ತೆಡೆ ಏರ್ಪೋರ್ಟ್ ಬಸ್ ದಾಂಡ್. ನನ್ನ ಪಿದಡುನಿ. ಎಂಕ್ಲೊಂಜಿ ಫೋಟೋ ತೆತ್ತದು. ಏತು ಮಲ್ಲ ಮೋಲುಂಡತ್ತೆ. ಫ್ಲೈಟ್ಗೆ ಬರ್ತದಲ್ಲ ದಾದನ ಓದೊಂದುಲ್ಲ. ಗೊತ್ತಾವಡತ್ತ ನಮಕ್ ದಾದಂದ ಓದು. ಅಂಕಲ್ನ ಏನಿತ್ತ ಪುಣೆದ ಜರ್ನಿ ಇದೆ ಕಂಪ್ಲೀಟ್ ಆಪುನ್. ನನ್ನ ದುಂಬಾಗ ನನ್ನ ದೂರ ಪೋಯರುಂಡ ಗೊತ್ತಿಜ್ಜಿ. ಅಪಗ ನನ್ನ ಫ್ಲೈಟ್ ಹಿಡ್ಕೊಕ್ಕ ಬೊಕ್ಕದಾದ ಗೊತ್ತಂದ್ರೆ ನಮ್ಮ ಕೇರ ಕಮೆಂಟ್ ಪಾಡ್ದಿತ್ತೇರು ಏತ್ ಆತಂಡ ಫ್ಲೈಟ್ಗೆ ಬಂದು. ಮೂಜಿ ಜನಕ್ಕೆ ಅಪ್ ಆ್ಯಂಡ್ ಡೌನು 20,000 ಮುಟ್ಟ ಆತಂಡ. ಬಟ್ ನೈಸ್ ಜರ್ನಿಂದ ಬರಲಿ. ಎಂಕ್ಲಿಗೆ ಒಂಜಿ ಕ್ವಶನ್ ಡೌಟ್ ದಾದ ಪಂಡ ಡೌಟ್ ಅವೆ ಎಂದು ನಿಕ್ಲೆ ಗೊತ್ತಿತ್ತಂಡ ಪಲ್ಲೆ. ನಮ್ಮ ಫಿಲ್ಮ್ಡು ಬೊಕ್ಕ ಮಾತಾಜೆ ಮಿತ್ತುಡ್ದು ಡಿಪಾರ್ಚರ್ ಅನಗ ನಮ್ಮ ಜಪ್ಪುನಗ ಇಂಚ ಫ್ಲೈಟ್ ಜತ್ತೊಂಬರ್ಪಿ ನೋಡಿ. ಎಂಕ್ಲೆ ಇಂಚ ಅಪ್ಪೇರ್ ನೆಜ್ಜಿ ಎಂಚ ಉಂಡು ಗೊತ್ತುಂಡೆ? ಇಂಚ ಪ್ಲಾಟ್ಫಾರ್ಮ್ ಬರ್ತದೆ ಡೈರೆಕ್ಟ್ ಫ್ಲೈಟಿಗೆ ತುಂಬುದು ಪಾಡ್ಲಕ ಅಂಚ ಉಂಡು. ಯಾಕೆ ಊರಂದಿಂಚ ಕಾಪುನು ಮೋಲುಡ್ತಿ ಮುರಾದಿಂಚ ಕಾಪಾನೊಂದಿಲ್ಲ. ಫಿಲ್ಮ್ಡು ಮಾತ್ರ ಇಂಚ ಜತ್ತೊಂಬರ್ಪಿರದಿ ನಮಗೆ ತಾನೆ ಜಪ್ಪೆರಿಜ್ಜಿಂದು ಅಂಚ ಅವು ನಿಕ್ಲೆ ಗೊತ್ತಾಯ್ತು ದಾದಂದೆ ಪಲ್ಲೆ ಅವೆ ನಿಕ್ಲೆ ಗೊತ್ತಿತ್ತುಂಡೆ ಎಲ್ಲ ಕಮೆಂಟ್ಸ್ ಪಾಡ್ಲೆ. ಬೊಕ್ಕ ಆಡ್ ಇಡೆ ಎಂಕಲ್ ಪೂನದ ಬ್ಲಾಗ್ ಮುಗಿತು ಅಂದ್ರೆ ಲೈಕ್ ಇಂಥ ಬ್ಲಾಗ್ ಇಷ್ಟ ಆಗಿತ್ತಂದ್ರೆ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನೆಲ್ ಏರ್ ಸಬ್ಸ್ಕ್ರೈಬ್ ಆದಿಜಾರ ಸಬ್ಸ್ಕ್ರೈಬ್ ಆಲಿ. ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಮನ್ಪುನ ಪೇಜ್ ಉಂಟು. ಅವಳು ಇಡೀ ತೂದು. ಅಡೆ ತೂದು, ಇಡೆ ತೂದು. ನಮ್ಮ ಗೋಲ್ ಬರ್ಪುಂಡು. ಎಡೆ ತುಲ. ಸೊ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಮನ್ಪುನ ಪೇಜ್ ಉಂಡು. ಮಾತೆಲ್ಲ ಫಾಲೋ ಮನ್ಪುಲೆ ಪನೊಂದು. ನಮ್ಮ ಫಸ್ಟ್ the flight ಜರ್ನಿದ ವೀಡಿಯೋ ಎಡ್ಡೆ ವ್ಯೂಸ್ ಆವೊಂದುಂಡು. ಸೊ ನನಾತ್ ವೀಡಿಯೋಸ್ ಮಸ್ತ್ ವ್ಯೂಸ್ ಆವಡು ಪನೊಂದು. ಇನ್ನಿತ ವ್ಲಾಗ್ ಮುಗಿದೊಂದುಲ್ಲ. ಬಾಯ್ ಮಾತಾಡಿಲ್ಲ. ಗುಡ್ ನೈಟ್. ಮಿತ್ತು ಮಿತ್ತು ನನ್ನ ಎಲ್ಲಿಲ್ಲ ಪಿಜಿನ್ ತುಯರೆ ಸ್ಟಾರ್ಟ್ ಅಲ್ಲಿ ಮಿತ್ತು ಬತ್ತನ್ ಅಲ್ಲಿ ಅವು ಮಾತು ಪಿಜಿನ್ ಪಿಜಿನ್ ಕಲಾ. ಅಲ್ಲದೆ ವೈಟ್ ಅದು ಅದ ರೆಕ್ಕೆದು. ಹಾ, ಹತ್ತು ರೆಕ್ಕೆ ಐತೆ ದೂರದ. ಒಂದೇ ಮೂಲು ಎಂಕಲ್ನ ಫ್ರೈಡ್ ರೈಸ್ ಬೈದನ್. ಮಾಮ್ ಫ್ರೈಡ್ ರೈಸ್ಗೆ ವಿತ್ ಚಿಜ್ವಾನ್ ಗ್ರೇವಿ. Then ಎನ್ಮ ನಿಮಿಷ ಕಾಪೋಡ್ಗೆ. ಬೊಕ್ಕಂದೆ ಮೂಲು ಎಂಕಲ ರಡ್ಡ್ ಹಾಟ್ ಕಾಫಿ ಬೊಕ್ಕೊಂಜಿ chocolate. So hot chocolate and pomegranate juice. ಒಂದು ಬೆಚ್ಚ ಬೆಚ್ಚುಂಡಿ ಫುಲ್ಲು. ಮೊಬೈಲ್ ಅಂತ ಇಜ್ಜಿ, ಒಂಚೂರು ಇಂಚ ಪತ್ತೊಂದೇ ಕಾಡ್ತೆ ಬರ್ತಿಜೆ ಇಂಚ ಜಸ್ಟ್ ಪತ್ತೋ. ಎಂಕ್ ಎನ್ನ ಮೊಬೈಲ್ ತಿರ್ತು ಪಾಡ್ಲಿ ಕಾರ್ತಿ. ಏ ಎಂಕಲ್ ಫೈನಲ್ ಅದು ಎಂಕುಲು ಬ್ಯಾಂಗ್ಳೂರ್. ಮೂದಲಕಲ ಜತ್ತೊಂದುಲ್ಲೆತ್ತೆ ಮೂವಿ ಜಪ್ಪುಲಕಲ. ಹೇ, ಎಂಕಲ್ ಫೈನಲ್ ಆದ ಬ್ಯಾಂಗ್ಳೂರ್ ರೀಚ್ ಆಯ. ಇತ್ತೆ ಎಂಕ್ಲೆ ಕೈ ತಳ್ಳು ಫ್ಲೈಟ್ ತೂಪುನ ಒಂಜಿ ಎಂಜಿನ ಮುನಿ ಬಾಗಿ ತಿಕ್ಕೊಂಡು ಇಂದೆ ಎಂಕ್ಲೆ ಕಡೆ ಬಂದಿತ್ತ ಎಂಕ್ಲೆ ಇಂಚ ಜಪ್ಪರೆ ಇಜ್ಜಿಂದು. ಸೊ ಇತ್ತೆ ಜಪ್ಪುನಾಗ ಪಿರ ಬನ್ನಾಗ ಎಂಕ್ಲೆ ಇಂಚೆನೆ ಜಪ್ಪರೆ ತಿಕ್ಕೊಂಡು. ಸೊ ಮಸ್ತ್ ಖುಷಿ ಆಂಡು ತೂದು. ಇಂದೆ ಎಂಕ್ಲೆ ಬಸ್ ಬೈದನ್ ಮೂಲು ಬಸ್ ಪೋಯಾರ ಎಂಕಲ್. ಏ ಒಂಜಿ ಫೋಟೋ ತಿಪ್ಪುಗಯಾ. ಎಂಕಲ್ ಇತ್ತ ಫೈನಲ್ ಆದ ರೀಚ್ ಆದಾಂಡ್. ಎಂಕ್ ಎಣ್ಣೆ ಗೊತ್ತುಂಡು, ಒಂಜಿ ಬೇಜಾರ ಎಂಕ್. ಇವು ವಿಮಾನದ ಎದುರು ಫೋಟೋ ತೆಪ್ಪರೆ ಇತ್ತು. ನಾವು ಯಾರು ಹೋಯ್ತಂದೆ ಬತ್ತೀನಿ, ಬಸ್ ಬತ್ತೀನಿ, ಬಸ್ ಬತ್ತೀನಿ ಎಂದು ಕುಡೊಂಜಿ ಬಸ್ ಇತ್ತು. ನಾವೇ ಪಿರಾವುಡು ಮೇರ್ ಗೊಚ್ಚು ಗೊಚ್ಚು ಬಂದು ಸೀದಾ ಬತ್ತೀನಿ. ಎಂಕ್ ಅವೊಂಜಿ ಬೇಜಾರ ಅಂದೆ. ಬೊಕ್ಕ ಮೊಲೆಗೊಂಜಿ ಬೇಜಾರು, ಮೊಲೆಗೊಂಜಿ ಬೇಜಾರು ದಾದ ಪಂಡ ಎಂಕ್ಲು ನೇರ್ಲ ನೆಟೆ welcome ಮನ್ಪೆರ್ ಇಜ್ಜೇರಿಗೆ. ಮಾತೆಲ್ಲ ಅಲ್ಪ ಲೈನ್ ಉಡುಂತುದಿರವೆ ಫ್ಯಾಮಿಲಿ ಮೆಂಬರ್ಸ್ ಕಾತೊಂದುಲ್ಲೆರ್ ಏರು ತೋಜುವೆರ್ ತೋಜುವೆರ್. ಎಂಕು ಪೊಕ್ಕಡೆ ಎಂಕು ಲಂಚಿಗೆ ಬತ್ತ. ನಾನು ಪನ್ಪಿನಿ ಮೊಲ್ಲ ಕಂಡನಿ ಮಿನಿ ಫಾರಿನ್ ದಾಂಡ್ ತಿಕ್ಕಂಡು ಎಂಕ್ಲು ನೆಟೆ ಬತ್ತದು ವೇಟ್ ಮನ್ಪ. ಫಾರಿನ್ ದ ಬೊರ್ಚಿ ಎಂಕು ಊರ. ಊರ್ದನೆ ಓಕೆ. ಅಂಚಂಡ ಫ್ಲೈಟ್ ಹಿಡ್ ಪೋನ ಕಡೆ ಆನಂಡ ಬರ್ಪೆ welcome ಅಂತಾರೆ. ಪಕ್ಕ ಮೇರ್ ವಿಜಿ ಪನ್ಪುನಿ ಪುರಲ್ದ ನಿನ್ನ ಟೀಮ್ ಅಂಡ ಬತ್ತದ ಬೊಬ್ಬೆ ಬಾರ್ದು ಇರ್ಗೆ ನೆಟ್ ಯಾವ ಒಂದು ಸತ್ಯ ಇಜಿಂಡಲ್ಲ ಅದು ಅಕ್ಕಡಕ್ಲು ಬತ್ತೀರಂದು ಅವನ ಡೇರ್ ಲೆಕ್ಚರ್ welcome ಅನ್ಪರೆ ಮಲ್ಲೆಜ್ಜಿ. ನನ್ನ ದುಂಬಗು ದೂರ ದೂರ ಎಂಕಲ್ ಫ್ಲೈಟ್ ಹಿಡ್ ಪೋಪುಲ ಕಾವಾಡದೆ. ಬಟ್ ವಿಮಾನದ ಎದುರು ಫೋಟೋ ತೆಪ್ಪರ ಜೊತೆ ಮಸ್ತ್ ಬೇಜಾರ. ಒಂಜಿ ಪೊಡು ಎತ್ತರ. ಐಟಿ ಡಿಲೀಟ್ ಮಂತೆ ಕೋಪಾಡು ಅಂದಂದೆ IT J. ಇರ್ನ ಮಲ್ಲ ತಿನ್ನು. ಐಟಿಂದ ಯಾವ ಫೋಟೋ ಟೆಂಜ್ ಹೋಗ್ತುಂಡೆ. ವಿಮಾನ ತೋಜಿ ಎಂಕಲ್ನ ಮೂಜೊಂದು ಈತು ಮಲ್ಲ ಮೋನೆ ತೋಜು. ಮೇರೆ ಚೀಟಿಂಗ್ ಗೊತ್ತಿಲ್ಲ ಮೇರೆ ಅಂಚನೆ ಮೇರೆ. ಅತ್ತ ಎಂಕ ಆಸೆ ವಿಮಾನ ಮಾತ ಬರೋಡು ಫೋಟೋ ಪಿರ ಒಂದು ಖಾಲಿ ಎಂಕಲ್ಲ ಮಲ್ಲ ಮಲ್ಲ ಮುಸುಂಟಿ ಎದುರುಡು ಬೈದು ವಿಮಾನದ ರೆಕ್ಕೆಲ್ಲ ತೋಜಿಡು ಖಾಲಿ ಆರೆಂಜ್ ತೋಜು. ಕೋಪಡ ಎತ್ತು ಡಿಲೀಟ್ ಮಂತ್. ಆವು, ಸರಿ. ಬಾಯ್. ಬಾಯ್ ಎಂಕು ಪಿದಡು. Take exit from gate 11. ಆವು. Take left. Okay done. ಅರಡೆ ಕಾಪು ಚಾವೆ. ಬಾಯ್.